ಕಡಬದ ಸರ್ಕಾರಿ ಕಾಲೇಜಿದ ಸೆಕೆಂಡ್ ಪಿಯುಸಿ ವಿದ್ಯಾರ್ಥಿನಿನ ಮಿತ್ತು ಆಸಿಡ್ ಪಾಡಿನ ಎಂಬಿಎ ವಿದ್ಯಾರ್ಥಿ ಅಬಿನ್ ಐತಾರ ಕೇರಳರ್ದು ಕುಡ್ಲಗ್ ರೈಲ್ಡ್ ಬತ್ತದು ಬೊಕ್ಕ ಕಡಬುಗು ಬತ್ತಿತ್ತೆ. ಕಡಬದ ಬೇಕರಿದ ಸಿಸಿಟಿವಿಡು ಅಬಿನ್ನ ಚಲನವಲನ ಮಾತ ಪತ್ತಾಯ್ತಂಡು. ಅಬಿನ್ ಕೇರಳದ ಮಲಪ್ಪುರಂ ಜಿಲ್ಲೆದ ನಿಲಂಬೂರು ತಾಲೂಕುದ ನಿವಾಸಿ. ರಾತ್ರಿ ನಿಲಂಬೂರುಡ್ದು ಕುಡ್ಲಗ್ ಬತ್ತದು ರಾತ್ರಿ ಇಡೀ ಕುಡ್ಲದ ರೈಲ್ವೆ ಸ್ಟೇಷನ್ಡೆ ಇತ್ತೆ. ಕಾಂಡೆ ಕುಡ್ಲದ ಬಸ್ಸು ಕಡಬುಗು ಬತ್ತಿತ್ತೆ. ಕಡಬದ ರೆಂಜಲಾಡಿ ನಿವಾಸಿ ಆದಿಪ್ಪುನ ಸಂತ್ರಸ್ತೇನು ಅಬಿನ್ 2 ವರ್ಷದ ಮೋಕೆ ಮಲ್ತೊಂದಿತ್ತೆ. ಪೊಣ್ಣನ ಅಮ್ಮ ಕೇರಳದಾರು. ಆರೋಪಿ ಅಬಿನ್ ಅಕ್ಲಿನ ಇಲ್ಲದ ಕೈತಲ್ದಾಯ ಎಂದು ಪಂತೆ ಆಂಡ್ ಅವು ಸುಳ್ಳು ಸುದ್ದಿ ಎಂದು ತೆರೆದು ಬೈದಂಡು. ಸರಿ. ರಾಜು